ಹಲೋ ಹಾಯ್ ಏನು ಚಲ್ಲಾರ ಮಾತಾ ಇನ್ನೇಂಜಿ ದಾದ ವೀಡಿಯೋ ಅಂತಂದ್ರೆ ಇನ್ನೇಂಜಿ ಬ್ಲೌಸ್ ಕಟ್ಟಿಂಗ್ ವೀಡಿಯೋ ಅಂತಂದ್ರೆ ದಯ ಪಂಡ ಮಸ್ತ್ ಜನ ಬ್ಲೌಸ್ ಕಟ್ಟಿಂಗ್ ವೀಡಿಯೋ ಅಂತಂದು ಎಂತ ಸಮಯಕ್ಕೆ ಬ್ಲೌಸ್ ಕಟ್ಟಿಂಗ್ ವೀಡಿಯೋ ಮಂತರ್ನೇ ಆಯ್ತು ಫುಲ್ ವೀಡಿಯೋ ಪಂಡದೇನು ಬ್ಲೌಸ್ ಕಟ್ಟಿಂಗ್ ವೀಡಿಯೋ ಪಾಡ್ದಚ್ಚಿ ಮಂತೀಜಿ ಅವೇರ್ದು ಅವೇಕ್ಲ ಮಸ್ತ್ ಜನಕ್ಕೆ ಏನಿದೆ ಸಮಿತ ಪಂಪನಾರು ಮಸ್ತ್ ಸಲ ಕಮೆಂಟ್ ವೀಡಿಯೋ ಪಾಡ್ತೋನೋದು ಕಮೆಂಟ್ ಮಾಡೋರು ಬ್ಲೌಸ್ ಕಟ್ಟಿಂಗ್ ವೀಡಿಯೋ ಪಾಡ್ಲಿಕ್ಕೆ ಕಾಣದು ಇನಿ ಮನ್ಪು ಎಲ್ಲ ಮನ್ಪು ಪಂಡನೆ ಮಾತ್ರ ಮಂದಿ ಜಾನ ಬ್ಲೌಸ್ ಕಟ್ಟಿಂಗ್ ಇನಿ ಒಂಜಿ ಸಮಿತ ಮೇರೆ ಮಸ್ತ್ ಸಲ ರಿಕ್ವೆಸ್ಟ್ ಮಂತ್ರೇಕೆ ಒಂಜಿ ಬ್ಲೌಸ್ ಕಟ್ಟಿಂಗ್ ವೀಡಿಯೋ ಪಾಡೊಂದುಲ್ಲೆ ಒಂದೇನು ತರ ಮೆಥಡ್ ಬೇತೆಪ್ಪುನು ನಿಖಿಲ್ ಮನ್ಪುನ ಕಟ್ಟಿಂಗ್ ಮೆಥಡ್ ಬೇತು ನಮ್ಮ ಕಟ್ ಮನ್ಪುನ ಕಟ್ಟಿಂಗ್ ಮೆಥಡ್ ಚೇಂಜ್ ಇಪ್ಪುನು ಪೂರೆಲ್ಲ ಒಂಜೇಲ ಕದ ಕಟ್ಟಿಂಗ್ ಇಪ್ಪುಜಿ ಜೊತೆ ಒಂದು ತೋಲಿ ನಾನು ಬ್ಲೌಸ್ ಕಟ್ಟಿಂಗ್ ಎಂದು ಮಂತೊಂದುಲ್ಲೆ ಪಂಡ ನಾನು ಫ್ರಂಟ್ ಬ್ಯಾಕ್ ಒಟ್ಟಿಗೆ ಎಂಚಂದು ಮನ್ಪುದು ಆ ಸೈಡ್ ಕಟ್ಟಿಂಗ್ ಈ ಸೈಡ್ ಕಟ್ಟಿಂಗ್ ಒಂಜೇಲ ಕಟ್ಟಿಂಗ್ ಮಂತೊಂದುಲ್ಲೆ ತುಜಿಪೊಂದುಲ್ಲೆ ಐಟ್ ಕ್ರಾಸ್ ಬೆಲ್ಟ್ ಎಂಚ ಬರ್ಪು ನಮಕ್ ಐಟ್ ಕ್ರಾಸ್ ಬೆಲ್ಟ್ ಎಲ್ಲ ದೆಪ್ಪುನ ಎಂಚ ಪಂಡದು ಈ ವಿಡಿಯೋ ಅಂತ ತುಜಿಪೊಂದುಲ್ಲೆ ಅವಕ್ಕೆ ಬೇರೆ ವಿಡಿಯೋ ತೋಂದುಲ್ಲಾರ ಫಸ್ಟ್ ಟೈಮ್ ತೋಂದುಲ್ಲಾರ ಅಕ್ಲನ್ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋ ತೊಲಿ ಅಂಚೆನ ಒಂಜಿ ಲೈಕ್ ಕೊರಿಯಾರ ಮರಪೊಚ್ಚಿ ಲೈಕ್ ಕೊರ್ದು ವಿಡಿಯೋ ತೊಲಿ ಓಕೆ ತೂಕ ಬ್ಲೌಸ್ ಕಟ್ಟಿಂಗ್ ಎಂಚ ಮನ್ಪುನಿ ಪಂಡದು ಪಂಡ ಕಟ್ಟಿಂಗ್ ಮಲ್ಲ ಮಸ್ತ್ ಮಲ್ಲ ಹಾಪುನು ಫುಲ್ ಒಂದು ಮನ್ಪುನಾಗ ವಿಡಿಯೋ ಏನು ಫಾಸ್ಟ್ ಆದ ಒಂಚೂರು ಕಟ್ಟಿಂಗ್ ಎಂಚ ಮನ್ಪುನಿ ಮಾರ್ಕಿಂಗ್ ಎಂಚ ಮನ್ಪುನಿ ಪಂಡದು ತುಜಿಪೊಂದುಲ್ಲೆ ಓಕೆ ತೂಕ ನಮ್ಮ ಕಟ್ಟಿಂಗ್ ಮನ್ಪುನ ಇತ್ತನಮ್ಮ ನಾಲ್ಕು ಫೋಲ್ಡ್ ಮಂದ ಇಟ್ಲೆ ಗೊತ್ತಿಪ್ಪು ಕೈತ 4 ಫೋಲ್ಡ್ ಆತ ಹೊರಡು ಇಪ್ಪುಜಾನು ದಯಪಂಡ ಸಾಧಾರಣ ಗೊತ್ತಿತ್ತು ನಾಕ್ಲೇನು ಗೊತ್ತಿಪ್ಪು ಅಂಚ ಇತ್ತಂದೇನಂದು ಅಲ್ಲ ಕೈಯ 10 ಉಂಡು 10 11 ನಾನು ಮಾರ್ಕ್ ಕೊಡ್ತೆ ತೋಲಿ ಅರ್ಧ ಗಂಟೆ ಮಾರ್ಜಿನ್ ಮುಲ್ಪದಲ್ಲೊಂದು ಅರ್ಧ ಆಯ್ತಂದು ಮನ್ಪುಡುಂದಾಲಿಜ್ಜಿ ಪನ್ನೊಡುಂದಾಲ ಇಜ್ಜಿಂದು ಎನ್ನುವೆ ಪೂರ ಗೊತ್ತಿಪ್ಪೊಂದು ಇಂದಿಯಾನು 3.5 ಇಂಚಿಗೆ ಡೌನ್ ಕೊರ್ಪಾಯನು ನಾನು ನಾರ್ಮಲ್ ಅದು ಪೂರ ಸಾಧಾರಣ ಜನಕ್ಕೆ 3.5 ಇಂಚಿಗೆ ನಾರ್ಮಲ್ ಕೊರ್ಪಾಯ 3.5 ಕೊರ್ಪಾಯನು ಅವಕ್ಕೆ ಮಂತದು ನಮ್ಮ ಈ ಸ್ಕೇಲ್ಡೆ ಡೌನ್ ಪೀಸ್ ತೆಪ್ಪುಗ ಡೌನ್ ಅಲ್ಲ ನಮಕ್ ಅಲ್ಲ ಮುಲ್ಪರ್ದೊಂದು ಕಂಕುಲ್ದೊಂದು ಸುತ್ತು ಏರಕೊಂಡ ಅಲ್ಲ 15 ಅಂಡ 7.5 ಬರ್ಪುನು 7.5 ಅಂಡ ನಮ್ಮ 7 ಇಂಚಿಗೆ 10 ಇಂಚಿ ಕಮ್ಮಿ ಅಂತದ್ ಮುಲ್ಪ ಮಾರ್ಜಿನ್ ಬಂದು ಒಂದು ಕೊರ್ಕ ನಮ್ಮೊಂದು ಸ್ಕೇಲ್ ಕೊರ್ನಾಗ ಒಂದು ಕರೆಕ್ಟ್ ಈ ಕಡೆಕ್ಲ ಕರೆಕ್ಟ್ ಆದಿಪ್ಪೋಡು ತೋಲಿ ಮಾರ್ಕ್ ಇದು ಬ್ಲೌಸ್ದ ಮೆಜರ್ಮೆಂಟ್ ತಂದು ಇಲ್ಲಿಗೆ ಹಿಂದೆ ತಂದು ಬ್ಯಾಕ್ದ ಎದುರ್ದೊಂದು ದೆಪ್ಕೊಂಡಿತ್ತನಲ್ಲ ಏನು ಇಂಚ ಬರ್ತದೆ ಇದು ಎದುರು ಸೇಪುದ ಮಂತ ದೆಪ್ಪನ ఒక నిక్లేగందే తయాను ముల్పద ಒಂದು ಅಂಚನೆ నేను ಬಾರಿ ಕಮ್ಮಿ ದೆಪ್ಪುನಿ ದಯಪಂಡ ನಂಗೆ ಬೊಕ್ಕಲ ಕಟ್ಟಿಂಗ್ ಮಂತ ದೆಪ್ಪೋಲಿ ಪಂಡದು ಮಸ್ತ್ ಮಂತದ ಯಾನು ಮುಲ್ಪದ ನೇನು ಬರ ದೆಪ್ಪುಜಿ ಅಲೆಗಿತ್ತನ 4.5 ಕೈ ತೋರ 2 ಇಂಚಿ ಮಾರ್ಜಿನ್ ಕೊರ್ನ ಅಂಚನೆ నేను ఇట్లా తిప్పు దెప్పండి మార్క్ పడుందా నేను తీర కొన బారి కమ్మి కట్టింగ్ నేను పుర కొర్పుని దయపన బొక్కనే కట్టింగ్ మన్పుగండ దైన తోరాన్ పుర బొక్కని మెజర్మెంట్ దెప్పండి మన్పೆ ಎಂತಂದ್ರೆ ಕಟ್ಟಿಂಗ್ ಮನ್ಪು ದೆಪ್ಪುಗ ಇದು ಇದಂಜಿ ಕಚ್ಚಿ ಕೊರ್ಕ ಮಸ್ತ್ ಮಂತ್ ಕೊರ್ನ ಮಲ್ಲ ಆಪುನ ವಿಡಿಯೋ ಯಾಕೆ ರಪ ಬೇಗ ಚೂರು ಕಟ್ಟಿಂಗ್ ಇದೇನು ಫುಲ್ಲು ಕಟ್ಟಿಂಗ್ ಇದೇನು ತೊಜಿಪೋಜಿ ಇದು ಇಂದೇನು ತೋಲಿ ಯಾನದೇನು 4 ನೆಲ್ಲ ಕಡೆತಲ ಇನ್ನು ಮಂತದ್ದು ಇದು ದೆಪ್ಪೆ ಪಂಡ ಬ್ಯಾಕ್ದಲ್ಲ ಫ್ರಂಟ್ದಲ್ಲ ಎದೋಡು ಇಂಚ ದೆಪ್ಪುನಿ ನಾನು ಗೊತ್ತುಜಿ ಪೂರೆನೆಲ್ಲ ಒಂಜೇಲ ಕೊಪ್ಪುನು ಉಪ್ಪುಜಿ ಪೂರೆನೆಲ್ಲ ಚೇಂಜ್ ಇಪ್ಪುನು ಕಟ್ಟಿಂಗ್ ಅವಡು ಮನ್ಪುನ ಗೊತ್ತುಲಿ ಯಾನ್ ತಿಂದು ಎಕ್ಕದೆ ತೊಂದು ಉದ್ದ 12.5 ಅಲ್ಲ ಅಪ್ಪ ನಾವು ಬ್ಯಾಕ್ದ ಫಸ್ಟ್ಗೆ ಉದ್ದ 12.5 1 ಇಂಚ್ ಆ್ಯಡ್ ಮನ್ಪುಗ 13.5 ಮಾರ್ಕ್ ಕೊಕ್ಕ
13ವರೆಗೆ ಮಾರ್ಕ್ ಕೊರ್ದು ಈ ಕಡೆಕಲ ಏಪಲ ನಮ್ಮ ಮಾರ್ಕಿಂಗ್ ಮಂತ ತೂದು ಮಾರ್ಕ್ ಕೊರ್ದು ಒಂದು ಕೊರಡು ದಾಯ ಪಂಡ ಚೂರು ಅಂಚಿಂಚಿ ಕೊಂಜಿ ನಡು ಗೆರೆ ಕೊರ್ಕಂದು ಬ್ಯಾಕ್ ಒಂದು ಫ್ರಂಟ್ 13ವರೆ ಐಕ್ ದೆತ್ತ ಪನ್ನಕ ಕೊಂಜಿ ಇಂಚಿ ಜಾಸ್ತಿ ಮಂತದು 14ವರೆಗೆ ಮಾರ್ಕ್ ಕೊರ್ಕ 14ವರೆ ಫ್ರಂಟ್ ಬರ್ಕೊಂಡು 14ವರೆ ಮಾರ್ಕ್ ಕೊಡ್ತು ಕೊಂಜಿ ಮಾರ್ಕ್ ಕೊರ್ಕ ಮಾರ್ಕ್ ಕೊಡ್ದು ಈ ಬಾಕಿದ ಎಕ್ಸ್ಟ್ರಾ ಪೀಸ್ ನಮ್ಮ ಕಟ್ ಮನ್ಸು ತೆಪ್ಪೋಗ ಯಾನು ಈಂದೆಟ್ಟೆ ಕಟ್ಟಿಲ್ನ ದೆಪ್ಪೆ ಹೆಂಚೆ ದೆಪ್ಪೆ ಅಂತೂಲಿ 5 ಬೊಕ್ಕ ನಿಕ್ಕಲಿಗೆ ಎಂದೇತ ಉದ್ದ ಏತು ಬೋರ್ಡ್ ಒಂದು ತೂದುಲೆ ಅಂತದಿಯಾರ ನಾನು ಸ್ವಲ್ಪ ದೇತು ಉದ್ದ ಬರ್ಕೊಂಡು ಬೋರ್ಡು ನಿಕ್ಲ ಬ್ಲೌಸ್ ಕೊರ್ನಾಗ ನೆಕ್ ಏತು ಬೋರ್ಡ್ ಒಂದು ತೂದು ಒಂದು ಕೊರ್ಲೆ 5 ಬೊಕ್ಕ ಯಾನು ನೆಕ್ಕದೆ ತೊನ್ನಿ 2 ಇಂಚಿ ನಾರ್ಮಲ್ ಅದು ಸಾಧಾರಣ ಜನಕ್ಕೆ 2 ಇಂಚಿ 2 ಇಂಚಿ ಅದು ಜಾಸ್ತಿ ಎಂದೇತೇನು ಕಂಕುಲ್ದಂದು ಎಂದೇತೇನು ದೆಪ್ಪುನಿ ಇಜ್ಜಿ ತುಲೆ ಇದಕ್ಕೇನು ಖಾಲಿ 2 ಇಂಚಿಗೆ ಮಾರ್ಕ ದೆಪ್ಪುನಿ 5 ಬೊಕ್ಕ ಶೋಲ್ಡರ್ ದೆತ್ತೊಂದುಲೆ 2.5 ಇಂಚಿ 2.5 ಇಂಚಿ ಶೋಲ್ಡರ್ ಇಂದು ಪಂಡ ಮಸ್ತ್ ಸಪೂರ ಎತ್ತನಕ್ಲೆಗೆ ಇಂಚೆ ದೆಪ್ಪೋಡು ಒಂಚೂರು ತೋರ ಎತ್ತನಕ್ಲೆ ಇಂಚೆ ದೆಪ್ಪೋಡು ಮನೆ ಮೆಜರ್ಮೆಂಟ್ ತೂದು ದೆಪ್ಪುಲೆ ಇಂದಿತ್ತೆ ಅಂದೆಕ್ ಇಂದು ದೆಪ್ಪೆ ಇತ್ತೆ ನಮ್ಮ ಮುಲ್ಪದೊಂದು ಇಪ್ಪುನೆ ನಮ್ಮ 5 ಇಂಚಿಗಿತ್ತೆ ಮಾರ್ಕ್ ಬಾಡಿ ಗೊತ್ತು ಜಾಲ ಏತ್ ಬರ್ಪುನು ಎದೆ ಸುತ್ತಲತ್ತೆ ಗೊತ್ತುಜಿ ನಮ್ಮ ಫಸ್ಟ್ಗೆ ಮುಲ್ಪನೆ ಹೆಚ್ಚು ಕಮ್ಮಿ ಮಂತು ನೋಡು ನಮ್ಮ ಜಾಸ್ತಿ ಆಂಡ 5 ಇಂಚಿಗೆ ದೆತ್ತೊಂದುಲ್ಲೆ ಗಂಜಿ ಸೊ ಕೊಂಚ ಮಾರ್ಕ್ ಪಾಡೋಲ್ಲ ರೌಂಡ್ ನೆಕ್ ದೆತ್ತ 5 ಬೊಕ್ಕ ನಮ್ಮ ಮುಲ್ಪನ ಎದೆ ಉಪ್ಪುನಿ 31 ಎದೆ ಎತ್ತನ ನಮಗೆ ಏತ್ ಬರ್ಪುನು 31 ಒಂದು ನಿಗ್ಲಿಗಿತ್ತೆ 31 ಸುಲಭ ಆಪು 31 ನಮಗೆ ಏತ್ ದೆಪ್ಪನದು ಈ ಕೆಲವರಿಗೆ ಕಷ್ಟ ಆಪುನಕ್ಲೆ ದಾದ ಮನ್ ಕೊಡ್ಕೊಂಡ 31 ಬರ್ಪುನು ಓಡೆ ಬರ್ಪುನು 31 ಇಂಚ ತೋಲಿ ಇಲ್ಲಿ ಲೆಕ್ಕ ಇಂಚ ಅನ್ನುವಂಥದ್ದು ಪಾಡ್ನಾಗ ಹಾಕತ್ತು ಪಂಡ ಇದೆ 15 ಕಾಲ ಅಂಚಪುರ ಲೆಕ್ಕ ಪಾಡ್ನಾಗ ನಮಕ್ ಕೆಲವರು ಲೆಕ್ಕ ಚೂರು ಪಿರೊಪ್ಪೇರು ಅಂಚನಕ್ಲೆ ಮಸ್ತ್ ಟೇಪ್ ಒಂಚೂರು ಮಿಸ್ಟೇಕ್ ಆಪನಕ್ಲೆ ಈ ಟೇಪ್ ಉಡತುಲಿ 15 ಕಾಲಗನೇನು ಕಾಲು 4 ಭಾಗ ಮಂತ್ಲಿ ಏತು ಬತ್ತನದು ನೆಟ್ಟು ತೂಯರಾಪನ ತುಲಿ ನೆಟ್ಟು 7.75 ಇಂಚಿಗೆ ಮಾರ್ಕ್ ಬತ್ತನ ಇದು ನಮ್ಮ ಲೆಕ್ಕ ಪಾಡೋಡ 31 ಬತ್ತನ 31 ಬಂದಾಗ 15 ಕಾಲು ಬತ್ತನ ಮುಕ್ಕಲ್ ಬತ್ತನ ಅಂಚೆ ಲೆಕ್ಕ ಪಾಡ ಅವಾಗ ಈ ಟೇಪ್ ಉಡ್ಡಿಗೆ ರಪ್ಪಂದು ಮಂತದ್ದು ಇದು ಏತು ಬತ್ತನ ಅನ್ನಗ 7.75 ಇಂಚಿಗೆ ಅಲ್ಲ ಎದೆ ಸುತ್ತಲತ್ತೆ ಬರ್ತನ ಅವಾಗ ಎದೆ ಸುತ್ತಲತ್ತೆ ಗಡಿ ಮಾರ್ಕ್ ಮಾಡೋಂಗ ಅಲ್ಲ ಕಂಕುಲು 15 ಇಂಚಿ ಅವಲ ಗೊತ್ತುನತ್ತೆ 15 ಇಂಚಿ ಲಂಚನಿಗೆ ಏತ್ ಬರ್ಪುನು ನೆಟ್ಟೆ ಟೇಪ್ ತೂದು ಮಾರ್ಕ್ ಮಂತದು ಭಾಗ ಮಂತಾರ ನಾನು 15 ಇಂಚಿ ಬಂದಾಗ ಏತ್ ಬರ್ಪುನು ಬಂದದು 15 ಇಂಚಿ 7.5 ಬರ್ಪುನು ಪನ್ನಗ ನಮಕ್ ಈ ಮೆಟ್ ಮುಲು ಮಾರ್ಜಿಂದ ಜಾಗ ಬುಡ್ದು ಈ ಟೇಪುನು ಕರೆಕ್ಟ್ ಆದ 11 ಬರಡು ತೂಡು ಅಲ್ಲ 7 ಇಂಚಿಗೆ ಕೊಡಿ ಇದು 1/4 ಇಂಚಿಗೆ ಚೂರು ಒಂದು ಬತ್ತಂದ್ರೆ 7 ಇಂಚಿ ಬನ್ನಾಗ 7 ಇಂಚ್ ಹತ್ತು 7.5 ಸಾರಿ 7.5 ಇಂಚಿಗೆ ಕಂಕುಲು ಬರಡು 15 ಇಂಚಿ ಅಲ್ಲ ಕಂಕುಲು 7.5 ಬರಡು 7.5 ಬರಡು ಬಂದಾಗ ನಮ್ಮ ಮುಲ್ತುಲಿ 7.5 ನೆಕ್ ಕರೆಕ್ಟ್ ಎಂಕ್ ಈ ನೆಕ್ಲ ಸುತ್ತಲ ತೆಗ್ಲಂದೆಕ್ಲ ಕರೆಕ್ಟ್ ಬರ್ತನ ನಿಕ್ಲಿಗಿತ್ತೆ ಮುಲ್ಪ ಎದ್ದೆ ಮುಲ್ಪ ಬರ್ತಂಡು ಕಂಕುಲು ಇಕರ ಬತ್ತನ ಬನ್ನಾಗ ನೆಕ್ಲ ದಾದ ಮನ್ಕೊಡ್ ಬನ್ನಾಗ ಈ ನಮ್ಮ ದೀತನ ಈ ಪಾಯಿಂಟ್ 5.5 ಅಂಚ 5 6 ಅಂಚ ದೀತನ ಪಾಯಿಂಟ್ ಮಿತ್ತು ತಿರ್ತು ಮಂತದ ನಿಕ್ಲು ಅಡ್ಜಸ್ಟ್ ಮಂತ ನೋಡು ನೇಪಲ್ ಅಂಚನೆ ನಿಕ್ಲೆಗ್ ಈ ದೆಕ್ಕಲ ಕರೆಕ್ಟ್ ಬರಡು ಈ ದೆಕ್ಕಲ ಕಂಕುಲು ಸುತ್ತಲತ್ತೆಲ್ಲ ಕರೆಕ್ಟ್ ತಿಕ್ಕೋಡು ನಮಕ್ ಬ್ಲೌಸ್ ನಿಕ್ಲೈತೆ ಒಂಜು ವೇಲೊಂದು ಮಂತ್ ಬತ್ತಂದಿತ್ತನ ಇದು ಯಾನೆ ನಿಕ್ಲೆ ನೆಕ್ ತುಜುಪವೆ ಇತ್ತೆ ತುಲೆ ಅಂಕ ನೆಟ್ ಒಂಜಿ ಚೂರು ಒಂಜಿಗೆರೆ ಒಂಚೂರು ಹೆಚ್ಚು ಕಮ್ಮಿ ಬರ್ತೇನೆ ಆತೆ ಜಾಸ್ತಿ ಬೈಜಿ ಅಂಡ ಇಂದೆಟ್ಟು ಯಾನಿಕ್ಲೆ ತುಲೆ 5 ಕಾಲುಗು ಮಾರ್ಕ್ ಮಂತ್ ತುಜುಪವೆ ಇತ್ತೆ ತುಲೆ ಅಂಕ ಗೆರೆನೆ ಅನ್ಬೋಂಡ ಕರೆಕ್ಟ್ ಮನ್ಪವೆ ಪಂಡ ಚೂರು ಹೆಚ್ಚು ಕಮ್ಮಿ ಅವು ಒಂಜಿ ಗೆರೆ ಪುರ ತೊಂದರೆ ಹೆಚ್ಚು ಕಮ್ಮಿ ಬತ್ತಂಡ ಇತ್ತೆ ತುಲೆ ನೇನು 5 ಕಾಲುಗು ತೊಂಡೆ
5 ಕಾಲು ದೆತ್ತೊಂದು ಬಂದಾಗ ಈ ಡೌನ್ ದೆತ್ತೊಂದು ನಂದು ಚೂರು ಡೌನ್ ಆದ ಬರ್ಕೊಂಡು ನಮ್ಗೆ ತುಲಿ ಇತ್ತೆ ಅಂತೂಪೆ ಈಂದಕ್ಕೆ ಒಂದು ಕರೆಕ್ಟ್ ಬರ್ತನ ಬಂದದು ಇಂಕ 7:30 ಒಂದು ತಿಕ್ಕೊಡು ಒಂದು ಇತ್ತೆ ಕರೆಕ್ಟ್ ಬರ್ತನೆ ಈ 7:30 ಕರೆಕ್ಟ್ ಬರ್ತನೆ ಪಂಡ 1 ಇಂಚಿ ಚೂರು ಹೆಂಗೆ ಹೆಚ್ಚು ಕಮ್ಮಿ ಇತ್ತೆ ಯಾಕೆ 1/4 ಇಂಚಿನ ಡೌನ್ ಮಂತೆ ಆತಿ ಇದನ್ನು ತೊಂದರೆ ಇಜ್ಜ 1 ಇಂಚ್ ಹೆಚ್ಚು ಕಮ್ಮಿ ಬರ್ತನ ಚೂರು ನಮ್ಮ ಒಂದು ಮನ್ಪುನಾಗ ಸ್ಟಿಚ್ ಮನ್ಪುನಾಗ ಅಂಚಿ ಇಂಚಿಂದು ಮಂತಾರೆ ಹಾಕೊಂಡು ತೊಂದರೆ ಇಜ್ಜ ಅಂದ್ರೆ ಏನ 5 ಕಾಲು ದೇತೊಂಡೆ 5 ಕಾಲು ದೇತೊಂಡ ಫ್ರಂಟಲ್ಲಿ ನಮ್ಮ ಅದೇ ತೊಂದು ಐಟಿ ಎತ್ತಿದೆ ಅಂದ್ರೆ 5 ಕಾಲು ಇಂಚಿಗೆ ಈ ಬೇಕಲ್ಲ ಮಾರ್ಕ್ ಮಾಡೋಡು ಇದೇ ಗೊಂಜಿ ಮಧ್ಯದ್ದು ಸೇಪ್ ಕೊರಡು ಈ ಸೇಪ್ ಲಂಚನೆ ಕರೆಕ್ಟ್ ಅದೇ ಬರೋಡು 5 ಬೊಕ್ಕ ನಾವು ಅಲ್ಪ ಮುಲ್ಪತ್ತಿತ್ತೊಂಗ ಬ್ಯಾಕ್ ಫ್ರಂಟ್ ನೆಕ್ ಏತಿತ್ತು ಪಂಡ ಯಾನದಕ್ಕೆ 10 ಇಂಚಿಗೆ ಬ್ಯಾಕ್ ಫ್ರಂಟ್ ದಿತ್ತೊಂಡೆ ಬ್ಯಾಕ್ದ ಡೀಪ್ ದೆಪ್ಪೆ 10 ಇಂಚಿಗೆ 10 ಇಂಚಿ ತೆತ್ತೊಂದು 3 ಇಂಚಿಗೆ ಬ್ರಾಡ್ ದೆತ್ತೊಂದುಲ್ಲೆ ಮುಲ್ಪ 5 ಬೊಕ್ಕ ಈ ನೇನು ಕಾಣತ್ತದು ಇಂದಕ್ಕೆ ನಮ್ಮ ಇದೆತ್ತೊನ್ನ ಇದಕ್ಕೆ ಜಾಯಿಂಟ್ ಕೊರ್ಕ ಮುಲ್ಪ ದೆತ್ತೊನ್ನ ಅದಕ್ಕೆ ಜಾಯಿಂಟ್ ಕೊರ್ದಾದ ಇದಕ್ಕೆ ಒಂಜಿ ಸೋಕು ರೌಂಡ್ ಶೇಪ್ ಬರಿಯರೆ ಒಂಜಿ ಮಾರ್ಕೋರಿಯ 5 ಬೊಕ್ಕ ನಮ್ಮ ದೆತ್ತೊನ್ನೆ ಮುಲ್ಪ ಫ್ರಂಟ್ ಏತ್ ನೆಕ್ ಡೀಪ್ ಪಂಡದು ಇದಕ್ಕೆ ನೆಕ್ ಡೀಪ್ 7 ಇಂಚಿ ದೆಪ್ಪೆ ರೆಡಿ ಪ್ರಾಣಗೆ 7-6 ಬರ್ಕೊಂಡು 7 ಇಂಚಿಗೆ ಮಾರ್ಕ್ ಪಾಡುವೆನು 7 ಇಂಚಿಗೆ ಮಾರ್ಕ್ ಪಾಡಿ ಸ್ವಲ್ಪ ತೋಲಿ ಮೂಲೊಂಜಿ ಸೋಪುದೊಂಜಿ ರೌಂಡ್ ಚೂರು ಬ್ರಾಡ್ ಬೋರ್ಡ್ ದಿತ್ತನ ಪಿದೈ ಈಂದೆತ್ತ ಡಾಟ್ ದಂಚೂರು ನಮ್ಮ ಗೆರೆ ಕೊನಂದೇದು ಪಿದೈ ಕೊನಲಿ ಒಂಚೂರು ಬ್ರಾಡ್ ದಿಪ್ಪು ಅಂದಿತ್ತಲ್ಲ 5 ಬ್ರಾಡ್ ದಿಪ್ಪು ಅಂದಿತ್ತಲ್ಲ ಈಂದೆಕ್ಲ ನಮೈತೆ ಮುಲ್ಪ ದಿಪ್ಪದ ಮುಲ್ಪ 2 ಇಂಚಿದೆ ಇದ ಬಂದದು ಮುಲ್ಪಲ 2 ಇಂಚಿದೆ ಎತ್ತನಾಗ ಮುಚ್ಚ ಬರ್ಕು ಏಪಲ ಈ ಜಾಗ ನಮಕ್ ಬ್ರಾಡ್ ತಿಕ್ಕೆರಗೋಸ್ಕರ ಮುಲ್ಪ 1 ಇಂಚ್ 1/2 ಇಂಚಿ ಜಾಸ್ತಿ ಎತ್ತನೊಲಿ ಮೂಲ್ ತೋಲಿಯನು ಸೊಂಟದ ಕ್ರಾಸ್ ಪಟ್ಟಿ ನೆಟ್ಟಿದಿತ್ತೊಂದುಲೆ ಈ ನೆಟ್ಟಿ ಫ್ರಂಟ್ ನೆಟ್ಟೆ ತುಲಿ 3 ಜರಕೆಯನ್ನು ಕ್ರಾಸ್ ಪಟ್ಟಿಗೆ ದೆತ್ತೊಂಡೆಂಡ ಮೂಲು 4 ಮುಕ್ಕಾಲು ಒಂಜಿ ಮಾರ್ಕ್ ಪಾಡ್ದು ಅಲ್ಪ ಚೂರು ಡೌನ್ ಬರ್ಪೆ ಮೂಲು 3 ಮುಕ್ಕಾಲು ದೆತ್ತೊಂಡ ಮೂಲು 2 ಮುಕ್ಕಾಲು ಗೊಂಜಿ ಮಾರ್ಕ್ ಪಾಡಿಯೆ ಮೂಲು 3 ಇಂಚಿಗೆ ಮಾರ್ಕ್ ಪಾಡಿಯೆ 3 ಇಂಚಿಗೆ 5 ಬೊಕ್ಕನೇನು ಸೇಪು ಸೋಪ್ ಇಂಚ ಸೇಪು ದೆತ್ತೊಂದು ಒಂದು ಕ್ರಾಸ್ ಬೆಲ್ಟ್ ಆಣ నేను కట్టింగ్ అంతది దెప్పుగా మల్పార్దు సోలి క్రాస్ పట్టిల దెట్టెదెత్తేన ఇంగోండ్ 5 బొక్కన మా దెప్పుడైన మల్పాద పాయింట్ ఏదోద ಪಾಯಿಂಟ್ ಇಂಚ ದೆಪ್ಪುನಿಂದ ಯಾನ್ ಮೂಲದಾದ ಮನ್ಪೆ 3 ಇಂಚಿಗೆ ಒಂಜಿ ಗೆರೆ ಕೊರ್ಪೆ 5 ಬೊಕ್ಕ ಮುಲ್ಪದ ಮಿತ್ತದಂದು ತೋಲಿ 9 ಇಂಚಿಗೊಂಜಿ ಒಂದು ಕೊರ್ಪೆ ಈ 9 ಇಂಚಿಗಳಂದೆಕ್ಕಲ ಮಾರ್ಕ್ ಮಂತದು ಮುಲ್ಪ ನಿಕ್ಲೆ ಗೊತ್ತಿಪ್ಪು ಏತೀತು ದೆಪ್ಪೋಡು ಬಂದದು 1 ಇಂಚಿಗೆ ಈ ಮೀಟ್ 1 ಇಂಚಿಗೆ 5 ಬೊಕ್ಕ ಮುಲ್ಪ ಒಂಜಿ ಗೆರೆ ಕೊರಿಯರತ 5 ಬೊಕ್ಕ ಮುಲ್ಪದ ಇದು ತೋಲಿ ಒಂಜಿ 2 ಇಂಚಿಗೆ ಪಾಯಿಂಟ್ ಕೊಡ್ತು ಈ ನೆಕ್ಲ ನಿಕ್ಲೆಗ್ ಬಚ್ಚಿ ಇದು ಕನ್ಪೆ ನಿಕ್ಲೆಗೆ ತಂದು ಮಂತದನಗ ಈ ಪಾಯಿಂಟ್ಗಳಂಚನೆ ತುಲೆ 1.5 ಇಂಚಿಗೆ ಮಂತದು ಈ ಪಾಯಿಂಟ್ಗಳು 1.5 ಇಂಚಿಗೆ ಮಂತದು ಮಾರ್ಕ್ ಪಾಡಂಗಿಲ್ಲ ಕ್ಲಿಯರ್ ಆತ ಮುಲ್ಪದ ಫಲ ಈ ಪಾಯಿಂಟ್ ನಡು ಪಾಯಿಂಟ್ ಏತದ್ದು ಬರ್ತನ ಬಂದು ತೂದು ಮಾರ್ಕ್ ಬಾಡ್ಲಿ ಇನ್ನು ಮಂತನಾಗ ಮಿಡ್ಲ್ ಬರೋಡು ನೇನ ಒಂದು ಮಾರ್ಕ್ ಆಡ್ ಇಂದಿತ್ತೆ ಇನ್ನು ಮಂತ ನಮ್ಮ ಈತಿತ್ತ ಮಾರ್ಕ್ ಪುರ ಮಂತದ್ದು ಇಂದಿತ್ತೆ ಕರೆಕ್ಟ್ ನಮ್ಮದೈತೆ ದಾಲ ವ್ಯತ್ಯಾಸ ದಾಲ ಮನ್ಪೆರೆಜ್ಜಿ ಈ ಮಾರ್ಕ್ ಎತ್ತಿಟ್ಟು ಈತೆ ನಮ್ಮ ಮುಲ್ಪ ಸ್ಟಿಚ್ ಮನ್ಪುನಾಗ ನಿಕ್ಲಿಗೆ ಈ ಗೆರೆ ಪಾಡ್ನೆಟ್ಟಿತ್ತು ಒಂಚೂರು ನಿಕ್ಲಿ ಮಿಸ್ಟೇಕ್ ಬರ್ತನ ಪನ್ನಾಗ ಸ್ಟಿಚಿಂಗ್ ಇದೆಟ್ಟು ಕರೆಕ್ಟ್ ಮಂತಾರೆ ಚಾನ್ಸ್ ಉಂಡು ದಾಯ ಪಂಡ ನಿಕ್ಲಿ ಈ ನೇನು ಕರೆಕ್ಟ್ ಪತ್ತೋಡು ನೇನು ಒಂದು ಕರೆಕ್ಟ್ ಇಪ್ಪೋಡು ಮುಲ್ಪದ ಕರೆಕ್ಟ್ ಬತ್ತನೇದಕ್ಕ ಇದ ನೇನು ಪತ್ಯಾರು ನೇನು ಪತ್ತನೇದಕ್ಕ ಇದೇ ಸ್ಟಿಚ್ ಕೊರ್ನೇದಕ್ಕ ಈ ಸ್ಟಿಚ್ದ ಮುಂದೆ ಏನು ಪತ್ತದು ಈ ಸ್ಟಿಚ್ಚಿಗೆ
ಪತ್ತದ ಮಾರ್ಕ್ ಪಾಡೋಡಪ್ಪಾಗ ಈ ದುಲ ಕರೆಕ್ಟ್ ಇಪ್ಪು ನಿಲ್ದ ಮಾರ್ಕ್ ಒಂಚು ಕಡೆ ಬೇತ ಒಂಚೂರು ಅಂಚಿ ಕೋದಿತ್ತನಲ್ಲ ಈ ಲೈನ್ ಅಪ್ಪಾಗ ಪತ್ತರಾಗ ಮುನು ಕರೆಕ್ಟ್ ಅದು ಬರ್ಪುನು ನಾನೊಂದ್ಸಲ ಸ್ಟಿಚಿಂಗ್ ವಿಡಿಯೋ ಪಾಡುವೆ నేను ఇంచని తూలి కరెక్ట్ ಗೊತ್ತಾನ ತಂದೆ ತಂದು ಮಂತನಗ ಈ ನಮಕ್ ಬ್ಲೌಸ್ ಬೋರ್ಡೈನೇ ಕಂಕುಲ್ಲ ಎದೆ ಸುತ್ತಾಲತಲ ಕರೆಕ್ಟ್ ಅದಿಪ್ಪುಡು ಅಂಚನ ಮಾತ್ರ ಬ್ಲೌಸ್ ಫಿಟ್ಟಿಂಗ್ ಕರೆಕ್ಟ್ ಬರ್ತನಂದ ಅರ್ಥ ಅವೇಕ ಪನದುಲ್ಲ ಈಂದೆಕ್ నేను ಮಂತ್ಲೆ ನಿತ್ಯಾನಿಕ್ಲೆಗೆ ನಾನು ಮಂತ್ಕೊಂಡಿದ್ದೀನಿ నేను ಫುಲ್ ನಮ್ಮ ಮಾರ್ಕಿಂಗ್ ಎಂಚಂದು ಮಂತದ ಅವೇ ಮಾರ್ಕಿಂಗ್ ಕಟ್ಟಿಂಗ್ ಮಂತಂದು ಕೊಂಡಾಂಡು ತಂದು ತೀಯರದ ನುಮಂತನ ಆಯ್ತಾ ನುಮಂತದ ಪಿರೆ ಅನ್ನ ಬ್ಲೌಸ್ ಕಟ್ಟಿಂಗ್ ಅನ್ನ ಇಂಕ ಮಸ್ತ್ ಮಲ್ಲ ಆಪುನ ವಿಡಿಯೋ ಓಕೆ ಇಂದೇ ತಂದೇನು ನೆಕ್ಸ್ಟ್ ಎಂಟು ತಜ್ಜಿಪಾವೆ ಎಂಚ ನುಮಂತದ ಪಂಡದು ನಿಕ್ಲೆಗೆ ಅರ್ಥ ಅನ್ನೊಂದು ಎನ್ನುವೆ ಗೊತ್ತುಜೆ ಅರ್ಥ ಆದಿಜ್ಜಿ ನಿತ್ತನ ಕಮೆಂಟ್ ಪಾಡ್ಲೆ ದಾದಂಡಲ್ ನಿಕ್ಲೆಗೆ ಒಂಚೂರು ಕನ್ಫ್ಯೂಸ್ ಅಲ್ಲ ಆಣದ ಎಟ್ಟು ಬಣ್ಣಾಗ ನುಮಂತ ಪಾಡ್ಲೆ ಒಕ್ಕೊಂಜಿಯರು ಒಂಜಿ ಮುರಂದ ವಿಡಿಯೋ ಕೇಂದ್ಯರು ಪುತಾರು ಮರತು ಪೋನೆಕ್ ಕೇಂದ್ಯರು ಪಿರಾವಡು ಬ್ಲೌಸ್ ದ ಬುಗ್ಗಲ್ ಹಾಕುನು ಎಂಚ ಪನ್ನದು ನಮಕ್ ಎದೆ ಲೂಸ್ ಆದಿತ್ತನಲ್ಲ ಬುಗ್ಗಲ್ ಹಾಕುನ ಚಾನ್ಸ್ ಇಪ್ಪು ನಮಕ್ ಎದೆ ಸ್ಟಿಚಿಂಗ್ ಮುಲ್ಪ ಸ್ಟಿಚ್ ಲೂಸ್ ಆದಿತ್ತನ ಎದೆ ಲೂಸ್ ಆದಿತ್ತನ ಮುಲ್ಪ ಒಂದು ಲಕ್ಕೆರೆ ಚಾನ್ಸ್ ಉಂಡು ಇದಿನ ಮುಲ್ಪದ ಸೇಪು ಕೊರ್ಪುನೆಟ್ ಒಂಚೂರು ಬುಗ್ಗಲ್ ಹಾಕುನ ಚಾನ್ಸ್ ಇಪ್ಪುನು ಅವು ತೂದು ನಿಕ್ಲೆ ಗೊತ್ತಾಪುನು ಬುಗ್ಗ ಜಾಸ್ತಿ ಲಕ್ಕುನೇ ನಮ್ಮ ಎದೆ ಲೂಸ್ ಆಂಡ ಎದೆಕ್ಕೆ ಒಂಜಿ ಸ್ಟಿಚ್ ನಿಕ್ಲ ಅಂದಾಜು ಕೊರ್ತು ಮಂತಾರನ ಕರೆಕ್ಟ್ ಹಾಪುನವು నేను తూక నెక్స్ట్ వీడియో తూక నువ్వు జాస్తి అనిపిరా నువ్వంత కట్టినాక మళ్ళీ వీడియో ఆపును అవಕ್ಕೆ ನನ್ನ ನೆಕ್ಸ್ಟ್ ದ ಅಂತ ಮಂತ್ ಇತ್ತಂಡ నువ్వు ಮನ್ಪೆ ವಿಡಿಯೋ ಮನ್ಪೆ ಓಕೆ ಈ ವಿಡಿಯೋ